For more Kambala updates, please subscribe to the channel. ಕೊಳಕ್ಕೆ ಚಂದ್ರ ಕರೆಕ್ಟ್, ಮಿಜಾರು ಪ್ರಸಾದ್ ನಿಲಯದಕುಲು ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ. ಕೊಳಕೆ ಇರುವತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನೆರ್ಲು 11.76, 14.64. ಬಲೆ ಹತ್ತೂರ್ದಾಗಲ ಬೆಳುವಾಯಿ ಕಂಡಿಗದಾಗಲ ಬಲ್ಲೇನ. ಚಂದ್ರಕರೆ ಕೊಳಕ್ಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರಿಗೆ, ಸೂರ್ಯಕರೆ ವಾಲ್ಪಾಡಿ ಹಾಲಾಜಲ್ಲವರ ಈ ಲೂಯಿಸ್ ಸಲ್ದಾನರಿಗೆ. ಚಂದ್ರಕರೆತ್ತ, ಚಂದ್ರಕರೆತ್ತ ಕೊಳಕ್ಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ 14.48, 12.82. 11.48, 12.82 ಮುಲ್ತ. 11.48, 12.82. 1148, 2282. ಪಿರಬಲ ಅಲ್ಪಂತೆ ಜೂರು ಪ್ರಶಾಂತ್ ಒಂಚೂರು ಪಿರಗಡೆ ಬಿಡಗ್ಲಿ ಒಂತೆ ಪಿರ. ಮಾಳಾನಂದ ನಿಲಯ ಶೇಖರಿಯ. ಸೂರ್ಯ ಕರಡೆ ಹತ್ತೂರು ಮನ್ಮತ್ ಜಯಶೇಖರ್ ಬಲ್ಲಮಲ್ಲ ಚಂದ್ರ ಕರಟೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರೆಲ್ಲ ಬಲ್ಲದ ಮಲ್ಲ ಸೆಮಿಫೈನಲ್ ಸಾಲೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆಟ್ ಬತ್ತನ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೆಲ್ಲ 33 ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋರ್ಕಾರೆ ಕಮಲ ಕೊಟ್ಟಾಡೆ ಬಲ್ಲಮಲ್ಲ ವಿಭಾಗ ಭಾಗವಹಿಸಾಯಿನ 16 ಜಾತ್ರೆಯಲ್ಲೇಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತೆರೆ. ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೆರ್ಲು 11.68, 11.86 ಫೈನಲ್ ಪ್ರವೇಶ ಮಲ್ತನ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೆರ್ಲಿನ ಬಲ್ಲುಡುಗಿಡ್ತನಾರೆ ಕಕ್ಕೆ ಬದವು ಪೆರ್ಗಾಲ್ ಕೃತಿಕ್ ಗೌಡರೆ. ಕೊಳಕಿರುವತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ಚಂದ್ರ ಕರೆಕ್ಟ್. ನಲ್ಲು ಬಜಗೋ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರೆಲ್ಲ ಸೂರ್ಯ ಕರೆಕ್ಟ್. ಬಲ್ಲ ಬಲ್ಲರೆಲ್ಲ ಫೈನಲ್ ಸಾಲೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ. ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ಲೆಗೆ 33ನೇ ವರ್ಷದ ಬಾರಾಡಿ ಬೂಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ 11.37, 11.64. ಒಂದನೇ ಬಹುಮಾನದ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ಲೆ ಗಿಡ ಏನಾರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರೆ. ಸೂರ್ಯಕರಡ್ ಬತ್ತನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನರ್ಲಿಗೆ 33ನೇ ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ತೀರ್ಪಡೆಯ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನರ್ಲೆ ಗಿಡ ಏನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಯರು. ಖುಷಿ ಆತನ ಚಪ್ಪಾಳೆ. ಮಾಣಿ ಮಾಣಿ ಹರೀಶ್ ಶೆಟ್ಟರ್ನ ನಾಗರದ ಮಲ್ಲ ಒಂಜಿ ನಂಬರ್ದಲ್ಲೂ 11.54. ಮಾಡಿದಾಗಲೂ ಸೂರ್ಯ ಕರೆಕ್ಟ್, ಕಕ್ಕೆ ಬದಲು ಕಲ್ಲೆತ್ತಾರದಾಗಲೂ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ, ಸೂರ್ಯ ಕರೆಟ್ ಬತ್ತನ ಮಾಣಿ ಹರೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ 11:33, 11:33, 13:94 ಚಂದ್ರಕರೆ. ಬಾರಾಡಿಬೇಡು ಡಾಕ್ಟರ್ ಶಿವಂದರ್ ಬಲ್ಲಾಳ್ರನ್ನ ಅಡ ನಂಬರ್ದಿಲ್ಲು ಸೂರ್ಯ ಕರೆಟ್. ಇಸ್ಲಾಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗರಡನೆಲ್ಲೂ ಚಂದ್ರ ಕರೆಟ್. ಚಂದ್ರಕರ ಕರಡೆ ಹೆಜ ಮಾಡಿದಾಗಲೇ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆಟ್ ಬತ್ತನ ಮಾಣಿ ಹರೀಶ್ ಶೆಟ್ಟನ ಒಂದಿನ ನಂಬರದಲ್ಲೂ 11:68, 12:77. ಮಿಜಾರಿ ಹನುಮಾನಾಕ್ಷ ದೋಟ ಹರಿಯಪ್ಪ ಶೆಟ್ಟರ್ ಅಡ್ಡ ನಂಬರ್. ಚಂದ್ರ ಕರೆಕ್ಟ್ ಮಾಡಿದಾಗಲೇ ಸೂರ್ಯ ಕರೆಕ್ಟ್ ಸಾಣೂರು ಸೇನರ ಮಾಡಿದಾಗಲೇ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆಕ್ಟ, ಚಂದ್ರ ಕರೆಕ್ಟ್ ಬತ್ತನ ಮಾಣಿ ಹರೀಶ್ ಶೆಟ್ಟರ್ ಒಂಜನೇ ನಂಬರ್ದಲ್ಲೂ 11:37, 12:07. ಹಲೋ, ಹಲೋ. ಹಲೋ. ಏತು ಸಮಯದಿಂದ ಪನೊಂದುಲ ನಮ್ಮ ಮಾತೆರೆಗಳ ಮಿತ್ತು ಬತ್ತದ ಹಾಕೊಡ್ಚಿ ಎಂದು ಏರು ಮಿತ್ತು ಬತ್ತನೆ ದುಂಬು ಬತ್ತನೆ ಬೊಕ್ಕ ಹಾಕೆ ಮನುಷ್ಯನೇ ಏತು ಪಂತುನಾಗ ಏರ್ನ ಎಣ್ಣೆ. ಹೊಸಬಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲೂ ಸೂರ್ಯ ಕರಟ್ಟಿ, ಮಾಣಿ ಹರೀಶ್ ಶೆಟ್ಟರ್ನ ಮಂಜ ನಂಬರ್ದಲ್ಲೂ ಚಂದ್ರ ಕರಟ್ಟಿ. ನಾವರ್ದ ವಿಭಾಗದ ಕೊಡೊಂದು ಸೆಮಿ ಫೈನಲ್ ಸ್ಪರ್ಧೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಮಾಣಿ ಹರೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲೂ ಭಾಗವಹಿಸನ್ನ ನಾವರ್ದಮಲ ವಿಭಾಗದ 32 ಜೊತೆಲೆಡೆ ಬಾರಾಡಿ ಬೀಡಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೊಟ್ಟದ ನಾವರ್ದಮಲ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ. ಮಾಣಿ ಹರೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ದನ ಮಾಣಿ ಹರೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ಎನ್ಗಡೆನಾರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ. ಚಪ್ಪಾಳೆ. 11.48, 11.57 ಸೂರ್ಯ ಕರೆತ. ಪ್ರಸಾದ್ ಶೆಟ್ಟರ್ನಲ್ಲಿ ಸೂರ್ಯಕರೆ, ಮಾಣಿ ಹರೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ಚಂದ್ರಕರೆ. ನಾಲ್ಕು ಫೈನಲ್ ಸಾಲೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಮಾಣಿ ಹರೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ ತರಲಿಕ್ಕೆ 33ನೇ ವರ್ಷದ ಕಾಂತಾವರ ಬಾರಾಡಿ ಬೀಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟಡೆ ನಾಗರದ ಮಲ್ಲ ವಿಭಾಗದ ಒಂದೇ ಬಹುಮಾನ, ಒಂದೇ ಬಹುಮಾನದ ಮಾಣಿ ಹರೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ ಗಿಡ ಏನಾರು ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್. 11:49, 12:12.